Hi friends, ಇನಿ ನಮ ಪಾಲಕ್ ಪೂರಿ ಎಂಚ ಮಲ್ಪುನ ಪಂಡ ತೂಕ. ಪಾಲಕ್ ಪೂರಿ ಜೋಗ್ಲೆ ಎಡ್ಡೆ, ಪೂರಿ ಎಡ್ಡತ್ತೆ ಆ್ಯಕ್ಚುಲಿ. ಅಂಡ ಒಂದಕ್ಕೆ ಪಾಲಕ್ ಪಾಂಡಿನ ಹತ್ರ ಒಂದು ಹ್ಯಾಂಡಲ ಐಟು ಹೆಲ್ದಿ ಆಪುಂಡು. ಉಂದೆತ್ತೆ ಯಾನ್ ಮಿಕ್ಸಿ ಜಾರ್ ತಂದೆ ಐಕ್ ಇತ್ತೆ ಯಾನ್ ಒಂಜಿ ಕಟ್ಟದಾತ ಪಾಲಕ್ ಬೊಕ ಒಂಜಿ ಕಾಯಿ ಮುಂಚಿ ಬೊಕ ಒಂಜಿ ಕಿನ್ಯ ತುಂಡು ಶುಂಠಿ ಈತೆನ್ ಪಾಡ್ದು ಇತ್ತೆ ಒಂದೆನ್ ನಮ ಗ್ರೈಂಡ್ ಮಲ್ಪುಗ. ಇಂಚ ಸ್ಮೂತ್ ಆವೊಡು, ನೀರು ಪಾಡೊಡ್ಚಿ, ಆಲ್ರೆಡಿ ಐತ ನೀರು ಬುಡ್ಪುಂಡು. ನೆಕ್ಕಿತ ಒಂಜಿ ಕಾಲು ಚಮಚ ಉಪ್ಪು ಬೊಕ್ಕ ಒಂದು ಅರ್ಧ ಚಮಚದಾದ ಜೀರಿಗೆನ ಕುಟ್ಟುದು ಪಾಡ್ದೆ ಒಂದು ಗುತ್ತುದು ಉಂದೆನತೆ ಮಿಕ್ಸ್ ಮಲ್ಪುಗ. ನೆಕ್ಕಿತ್ತೆ ಹಿಟ್ಟು ಪಾಡೋಡು, ಗೋಧಿ ಹಿಟ್ಟು ದೆತ್ತೊಂದೆ ಅನ್ಮುಲು ಒಂಜಿ ಕಪ್ಪುದಾತ್ ಗೋಧಿ ಹಿಟ್ಟು ಪಾಡ್ಗ. ತೂಲೆ ನಿಕ್ಲ್ನ ಪಾಲಕ್ದವು ಪೇಸ್ಟ್ ಏತ್ ನೀರುಂಡ ಗಟ್ಟಿ ಉಂಡ ತೂದು ಐತ ಲೆಕ್ಕೊಗು ನಿಕುಲು ಪಾಡ್ಲೆ. ಚಪಾತಿ ಹಿಟ್ಟುದ ಹದಕ್ಕು ಇಪ್ಪೊಡು. ಇಂಚ ಲಾಯ್ಕಡ್ ಹಿಟ್ಟು ಕಲತೊಲ್ನೆ. ಕೆಲವರೊಂದಿಗೆ ಎಣ್ಣೆಲ ಪಾಡುವೆರು, ಎಣ್ಣೆ ಪಾಂಡಲ ಲಾಯ್ಕ್ ಆಪುಂಡು. ಯಾನ್ ಪಾಡ್ದುಜಿ ಮೂಲು ನಿಕ್ಲೆ ಬೋಡಂಡ ಪಾಡೊಲ್ನೆ. ಉಂದು ಹೆಚ್ಚ ಪತ್ತುಜಿ ಪಾಲಕ್ ಪಾಡ್ನೆಡ್ದಾತ್ರ, ಹಿಟ್ಟು ಪುಜೆಂಕರ್ಲ ಎಡ್ಡೆ ಆಪುಂಡು. ಅಲ್ಲ ಇಂಚ ಉಂದೆನೆ ಒಂಜಿ 10 ನಿಮಿಷ ದೀಕ ನಮ ಅದ ಮುಟ್ಟ ಬಾಜಿ ಮಲ್ಪುಗ. ಆಯ್ತೆ ಉಂಡೆ ಮಲ್ಪುಗ, ಕಿನ್ನೆ ಕಿನ್ನೆ ಉಂಡೆ ಮಲ್ತದತ್ತುನ್ಗ ಪೂರಿದ ಸೈಜ್. ಇತ್ತೆ ನಮ ಪೂರಿ ಲಾಟುಗ. ಮೂಲು ಪೂರಿ ಲಾಟರೆ ತಿರ್ತುಡು ಹಿಟ್ಟು ಪಾಡ್ನಾಗತ್ತೆ ಇಜ್ಜಿ, ದಾಯೆಪಂಡ ಅಂಚ ಪತ್ತುಜಿ. ಇಂಚನೆ ಲಾಟೊಲಿ, ಹೆಚ್ಚ ಲಾಟರೆ ಇಜ್ಜಿ, ಕಿನ್ನೆ ಕಿನ್ನೆ ಅಲ್ಲ ಇಂಚ ಒಂಜಿ 5 ಪೂರಿ ಮಲ್ತು ದೀವೊಲ್ಲೆ. ಮೂಲು ಎಣ್ಣೆ ಬೆಚ್ಚಾನಗ ದಟ್ಟಿತ್ತೆ ಪೂರಿ ಫ್ರೈ ಮಲ್ಪುಗ ನಮ. ಇಂಚ ಬಟಾಟೆ ಬಾಜಿ ತೊಟ್ಟುಕೊಂಡು ಬಾರಿ ಲಾಯ್ಕ್ ಆಪುಂಡು ಕಾಂಡೆದ ಬ್ರೇಕ್ಫಾಸ್ಟ್ಗೆ. ಇಂಚ ಎಡ್ಡೆ ಉಪ್ಪುಂಡು, ತಿಂಡ್ರೆಲ್ಲ ಟೇಸ್ಟಿ ಆಪುಂಡು. ಜೀರಿಗೆದ ಸ್ಮೆಲ್ ಬಾರಿ ಲಾಯ್ಕ್ ಆಪುಂಡು. ಮತ್ತು ಫ್ರೈ ಆಂಡ್ ಪೂರಿ ದೆಪ್ಪುಗ ನಮ. ಫ್ರೆಂಡ್ಸ್ ಮಲ್ತು ತುಲೆ ಇಲ್ಲಡು ಬಾರಿ ರುಚಿ ಆಪುಂಡು. ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಇಷ್ಟ ಆಂಡ ಲೈಕ್ ಮಲ್ಪಲೆ. Thank you.